ರೋಟರಿ ಸಮುದಾಯದ ಕೊಲ್ಲಿಯ ಎಂತ ಗುರುಕಾರ್ಯ ಅರುಳೆ ಬೇರೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಇಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ಹಾಗೂ ಒಕ್ಕ ಯುವವಾಹಿನಿ ಘಟಕ ಒಕ್ಕ ನಿಖಿಲನ ಮಾಧ್ಯಮದ ಪರವಾದ ನೋಕೆಡೆ ಶ್ರೀಮತಿ ಚೈತ್ರ ಆಲೋಕ್ ಇಂಬೇರು ಕನೇಟೋಟ ನಿವಾಸಿಯಾಯಿನ ಸದಾಶಿವ ರಡಿಕರ ಇಂಬೇರಿನ ಮಗಳಾದ ಇಂಬೇರು ಶ್ರೀದೇವಿ ಕಾಲೇಜ್ ಕುಂಜಟ್ಟೂರು ಬೀಡಿ ಮತ್ತದ ಶ್ರೀನಿವಾಸ್ ಇಂಜಿನಿಯರಿಂಗ್ ಕಾಲೇಜ್ MTH ಮತ್ತದ ಇಟ್ಟರೆ ಸೆಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಅಮ್ಮಂಜೂರು 3 ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದ ಉಳ್ಳೇದು ಇನ್ನಿತ ಈ ಲೇಸ್ನ ಗುಲ್ಕರಿಯಾದ ಈ ಲೇಸ್ ನಡಪಾಯ ಉಳ್ಳೇದು मेरे श्री नारायण गुरु महिला मंडली इಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ಯುವವಾಹಿನಿ ಘಟಕ ಕೊಲ್ಲಿಯ ಒಕ್ಕ ನಿಖಿಲನ ಮಾಧ್ಯಮದ ಪರವಾದ ಮೌಖಿಕ ಇಟ್ಕೊಂಡು ಶ್ರೀಮತಿ ಚೈತ್ರ ಆಲೂರು ಬೆಳೆದು ನಮ್ಮ ಸಂಘದ ಸದಸ್ಯರಾಯಿನ ಶ್ರೀಮತಿ ಶಶಿಕಲಾ ಅಡ್ಕ ಬೆರು ಬಚ್ಚಿನ ಬಚ್ಚೆ ಕೊಂಡು ಎದುಕೊರಡು ಬಂದಿಗೆ ಹೊಂದಿದೆ ಶ್ರೀ ಆನಂದ ಎಸ್ ಕೊಂಡಾಣ ಇನ್ನಿತ ಈ ಲೇಸ್ಗೆ ಮುಖ್ಯ ವಿಜ್ಞಾನದ ಬೈನ ಆನಂದ ಎಸ್ ಕೊಂಡಾಣ ಇವರು ಎಂಕ್ಲನ ಮಾತೃ ಸಂಘದ ಅಧ್ಯಕ್ಷರಾಗಿದ್ದರು ಒಕ್ಕ ಆತ್ಮಶಕ್ತಿ ವಿರುದ್ಧೋದ್ದೇಶ ಸಂಘ ರಿಜಿಸ್ಟರ್ಡ್ ನಿಯಮಿತ ನಿರ್ದೇಶಕರಾದ ಉಳ್ಳೇದು ಇಂಬೇರಿನ ಶ್ರೀ ನಾರಾಯಣ ಗುರು ಮಂಡಳಿ ಇಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ಯುವವಾಹಿನಿ ಘಟಕ ರಿಜಿಸ್ಟರ್ಡ್ ಕೊಲ್ಲಿಯ ಒಕ್ಕ ಇಲ್ಲಿನ ಮಾಧ್ಯಮದ ಪರವಾದ ಮೌಖಿಕ ಇಟ್ಕೊಂಡು ಶ್ರೀ ಆನಂದ್ ಎಸ್ ಕೊಂಡಾಣ ಬೆರೆದು ನಮ್ಮ ಮಹಿಳಾ ಸಂಘದ ಕ್ರೀಡಾ ಕಾರ್ಯದರ್ಶಿಯಾಯಿನ ಶ್ರೀಮತಿ ಲಲಿತಾ ಬೆರು ಬಚ್ಚಿನ ಬಚ್ಚೆ ಕೊರದು ಎದುಕೊರಡು ಬಂದಿಗೆ ಹೊಂದಿದೆ ಕುಸುಮಾಕರ್ ಇನ್ನಿತ ಈ ಲೇಸ್ನ ಮುಖ್ಯ ವಿಜ್ಞಾನದ ಬೈದಿನ ಕುಸುಮಾಕರ್ ಇಂಬೇರು ಯುವವಾಹಿನಿ ಘಟಕ ರಿಜಿಸ್ಟರ್ಡ್ ಕೊಲ್ಲಿಯ ಎಂತ ಅಧ್ಯಕ್ಷರಾಗಿದ್ದರು ಒಕ್ಕ ನಮ್ಮ ಮಾತೃ ಸಂಘದ ಸದಸ್ಯರೆಲ್ಲ ಆಗಿಲ್ಲ ಇಂಬೇರಿನ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಇಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ಯುವವಾಹಿನಿ ಘಟಕ ಕೊಲ್ಲಿಯ ಒಕ್ಕ ನಿಖಿಲನ ಮಾಧ್ಯಮದ ಪರವಾದ ಮೌಖಿಕ ಇಟ್ಕೊಂಡು ಶ್ರೀ ಕುಸುಮಾಕರ್ ಬೆರೆದು ನಮ್ಮ ಮಹಿಳಾ ಸಂಘದ ಸದಸ್ಯರಾಯಿನ ಕುಮಾರಿ ಪುಷ್ಪ ಬೆರೆದು ಬಚ್ಚಿನ ಬಚ್ಚೆ ಕೊಂಡು ಎದುಕೊರಡು ಬಂದಿಗೆ ಹೊಂದಿದೆ ಭದ್ರಾಟ ತಿಮ್ಮಲು ಅವು ಪಪ್ಪು ಬೇಷ ಕಾತೆಲ್ ಆಟಿ ಸೋನಾ ನಿರ್ನಾಲ್ ಗೊತ್ತೆಲ್ ಜಾತೆ ಪೆರಂದೆ ಕೊನ್ನಿ ಮಾಯಿ ಸುಗ್ಗಿ
ಉದೀಪನ ಮಂದಿರಂಜನ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆಗೆ ಅಂಚನೆ ಕೈ ಜೋಡಿಸಿದ ಮಾತಾ ಬಿನ್ನೆಲ್ಲ ಸೊಲ್ಮೆಲು ಇನ್ನು ಉಡುಪರೆ ಮಕ್ಕಳು ಮಲ್ಲ ಜನ ಯಾರಂತ ಎದುರು ಮಸ್ತ್ ಜನ ಹಿರಿಯಗಳು ಒಳ್ಳೆಯದು ಇಟ್ಲ ಮತ್ತೆ ಆಶೀರ್ವಾದ ಏನಾದ್ರು ಉಂಟು ನೆಲ್ಲೊಂದೆ ಎಂಗೊಂದು ಮಸ್ತ್ ಖುಷಿ ಆಯ್ತು ಮಹಿಳಾ ಮಂಡಳಿಗಳು ಈ ಆಟಿಗೆ ದಿನ ಕಾರ್ಯಕ್ರಮ ಮುಂತುದಿನ ಆ ಒಂದು ಉದ್ದೇಶವನ್ನು ನಾನು ನೋಡ್ಕೊಂಡೆ ಮತ್ತು ಸೀತಾರಾಮಣ್ಣ ಅರೇನ ಫಸ್ಟ್ ಪಂಡೆ ನಾನು ಪಂಡೆ ಯಾರು ಹೆಚ್ಚಿನ ಉಡುಪರೆ ಮಕ್ಕಳು ನಾನು ಪಂಡೆ ಆರು ಪಂಡೆ ನೀ ಬರ್ತೀನಿ ಅವಕಾಶ ಬಿಟ್ರೆ ಬರಲಿ ಅಂಚ ಆರ್ನ ಒಂದು ಮಾತಾಡಿ ಮಸ್ತ್ ಖುಷಿ ಆಯ್ತು ಈ ಅವಕಾಶ ತಿಗದಿನ ಏನೊಂದು ಭಾಗ್ಯ ಬರೋದು ದಯಪಂಡ ಆತಂಜಿ ಪಾತ್ರಲ್ಲ ಈಗ ಗೊತ್ತುಜಿ ಅಂಚ ನಿಕ್ಲ ಮಾತು ಆಶೀರ್ವಾದನೆ ಅಂತ ತೊಂದು ಆಟಿದ ಬಗ್ಗೆ ಎರಡು ಇಟ್ಲ ಎದುರುಗೊಂಡೆ ಆಟಿ ಪಂಡ ದುಂಬು ನಮ್ಮ ಇಟ್ಲ ಅಜ್ಜಿಯನ್ನ ಕಾಲೋಡಿಗೆ ಒಂದೊಂದು ವಿಷಯ ಗೊತ್ತುಂಟು ಆಮೇಲೆ ಇಟ್ಲ ಇದ್ರ ಬಗ್ಗೆ ಒಂದಿಲ್ಲ ದುಂಬು ಮಸ್ತ್ ಬರ್ಸ ಇತ್ತಿನ ಹತ್ರ ಭಾರಿ ಒಂದು ಕಷ್ಟದ ತಿಂಗಳು ಪಂಡ ಆಟಿದ ತಿಂಗಳು ಆಟಿದ ತಿಂಗಳು ನಮ್ಮ ಆಟಿನ ಪಂಪಿನ ನಮ್ಮ ತುಳುವೆರೆಡು 4ನೇ ತಿಂಗಳು ಅದು ಬರ್ಬೋದು ಈ ನಮ್ಮ ಜಾನ್ವರಿ ಫೆಬ್ರವರಿ ನೆಂಚೊಂಡು ಅಂಚನದು 4ನೇ ತಿಂಗಳು ನಮಗೆ ಅಂಡ್ ನಮ್ಮ ಮತ್ತೆ ಆಚರಣೆ ಮಾಡ್ಕೊಂಡಾಗ ಪಂಡ ಜಾನ್ವರಿ ಫೆಬ್ರವರಿ ತುಂಬ ನಮ್ಮ ಇಲ್ಲಿ ಏನೆಲ್ಲ ಗೊತ್ತು ಆಟಿದ ತಿಂಗಳದ ತಿಂಗಳು ಆಟಿ ಬಂದಾಗ ತುಂಬ ಕಷ್ಟ ಇರ್ತದೆ ಅಂತ ಪಂಪೇರಿನ ತುಂಬ ಮಸ್ತ್ ಕಷ್ಟ ಬೈದೆ ನಾನು ಪಂಡ ಆಕ್ಲಿಗೆ ಬೆಲ್ಲರ ಪೋರ ಅವತ್ತು ಆಟಿದ ತಿಂಗಳು ಭಾರಿ ಕಷ್ಟ ಪಂಡ ಮಸ್ತ್ ಬರ್ಸ ಏನಿದೆ ಹತ್ರ ಆಕ್ಲಿಗೆ ಪಿದೈಪೋದು ಬೆಂಕಿಲಕ್ಕೆ ಐತಿಜಿ ಕಲ್ಪಂಡ ಅಕ್ಕಲು ತುಂಬದ ಬೈತಾ ಇದೆ ఒక ಮುಲಿ ಆಯ್ತಾ ಇದೆ ಅಂಚೈತಿನ ಹತ್ರ ಮಸ್ತ್ ಕಷ್ಟ ಹೊಡಿತೇವೆ ಆಕ್ಲಿಗೆ ಅಪ್ಪಾಗ ಬೇಲೆ ಮಲ್ಪರೆಲ್ಲ ಒಲ್ಲ ಪೋರ ಬಂದಿರ್ತಿಜಿ ಆಕ್ಲಿಗೆ ದಿನರೆಲ್ಲ ಇರ್ತಿಜಿ ಅಪ್ಪಣ ಕೆಲವರು ದೆತ್ತು ಒಂದಿರ್ತೇವೆ ಆಕ್ಲಿಗೆ ಆಟಿಗೆ ಬೋಡ ನಾಂಡಲ ಅಂಚ ದೀಪಿನ ಅಂಚಿನ ಪರಿಸ್ಥಿತಿ ಆಕ್ಲಿಗೆ ಇರ್ತಿಜಿ ಒಂಜಿ ಬಂದ ಗಂಜಿಗೆ ಮಸ್ತ್ ಕಷ್ಟ ಬರೋದಿತ್ತಿನ ಕಾಲ ಅಪ್ಪಾಗ ఒక ರಂಜದಾರ ಪಂಡ ಆಟಿಡು ದೈವ ದೇವರಿಗೆ ದಾಲ ಪೂಜೆ ಪುರಸ್ಕಾರ ಆಪುಜಿ ದಯ ಪಂಡ ಹಿರಿಯಕ್ಕೆಲ್ಲ ಒಂಜಿ ನಂಬಿಕೆ ಪಂಡ ದೈವ ದೇವರು ಪೂರ ಗಟ್ಟ ಮಿತ್ತರು ಪಂಡದು ಅಪಗ ಅಕಲು ಈ ಕುಲೆಕ್ಲೇನ್ ಪೂರ ಸೈತಿನ ಕ್ಲೇನ್ ಪೂರ ಮುಲ್ಪ ಬುಡ್ದು ಪೋಪೇರು ಪಂಪಿನ ಒಂಜಿ ನಂಬಿಕೆ ಅಪಗ ಅಕಲು ಏನು ಬೇರೆ ಏಕೆ ಮಸ್ತ್ ಸೀಕ್ ಅಂಚ ಮಾತ ಬರ್ಕೊಂಡು ಅಕ್ಲ ಒಂಜಿ ತುಂಬದಂಗ ನಂಬಿಕೆ ಆಕ್ಚುಲಿ ಸರಿ ಇದೆ ಪನೋಲಿ ಅಕ್ಲಿಗೆ ಒಂದು ಅಂಚ ನಂಬಿಕೆ ಇತ್ತು ದೈವ ದೇವರಿಗೆ ಉಭಯ ಕಾರ್ಯ ಎಡ್ಡೆ ಕಾರ್ಯ ಆಪುಜ ಟೈಮ್ ದಾಯಿಗ ಆಪುಜ ಪಂಡ ಮಸ್ತ್ ಬಂಗದ ತಿಂಗಳು ಒಂಚಿನ ಒಂಜಿ ದೈವದ ಪೂಜೆ ಮಲ್ಪುರ ಪಂಡ ಇದೆ ಮಾತೆರೆಲ್ಲ ಎತ್ತದ ಮಲ್ಪುರ ಅಂಚಿನ ಪರಿಸ್ಥಿತಿ ಲಾಭ ಇತ್ತಿಜಿ ಮಾತೆರೆ ಇಲ್ಲ ದೂರ ಏನಿದೆ ಹತ್ರ ಏನೆಲ್ಲ ಬರ್ತದೆ ಈ ದೈವ ದೇವರಿಗೆ ಪೂಜೆ ಮಲ್ಪುರ ಅಂಚಿನ ಒಂದೆಲ್ಲ ಇತ್ತಿಜಿ ಬನೋಲಿ ಒಂಜಿ ಮನುಷ್ಯರ ಪಂಡ ಹೊಸದು ಮದಿಮಾಯಿನ ಕೇಳಿ ಆಕ್ಲಿಗೆ ಆಟಿ ನಮ್ಮ ನಾನು ಮಲ್ಪೇರಿ ಆಟಿದಮ್ಮನ ಎಲ್ಲ ಲೆಕ್ಕಗಳು ದಾಯಿಗೆ ಮಲ್ಪೇರಿ ಪಂಡ ಅಪ್ಪಾಗ ಮಸ್ತ್ ಕಷ್ಟ ಇದ್ದೀನಿ ಹತ್ರ ಆ ಟೈಮ್ ನಾನೆಲ್ಲ ಅಪ್ಪನಿಲ್ಲ ಬಂದಿದ್ದು ಫುಲ್ಲಲ್ಲಿ ಪಂಪಿನ ಒಂಜಿ ಖುಷಿ ಅಪ್ಪಾಗ ಮಸ್ತ್ ಬಿಡೋದಿತ್ತು ಇತ್ತೆ ನಮಗೆ ಮಾತಾಪಂಡ ಅಮ್ಮನಿಲ್ಲ ಪೋಡ್ಕೊಂಡ 5 ನಿಮಿಷ ಪೋಲಿ ಇತ್ತೆ ಪೂರ ಕಾರ್ ಬೈಕ್ ಪ್ರತಿಯೊಂದು ವ್ಯವಸ್ಥೆ ಇತ್ತೆ ಉಂಟು ತುಂಬ ಅಂಚೆ ಇತ್ತಿಜಿ ಮಗಲ ನಂಜಿ ಲೆತ್ತೊಂದು ಬರಡು ಪಂಡ ಒಂಜಿ ಫಸ್ಟ್ ಮದ್ಮೇಲೆ ಆಟಿದ ತಿಳ್ಕೊಳ್ಳಿ ಆಗಲಿ ಒಂದು ಭಾರಿ ಖುಷಿ ಬರ್ತೀನಿ ಅಪ್ಪಾಗ ಅಪ್ಪನಿಲ್ಲ ಒಂದು ದಿನ ಎಡ್ಡೆ ಪೋಲಿ ಪಂಡ ಬಂಗದ ಕಾಲ ಇರೋದಂದ್ರ ಒಂಜಿ ಅಪ್ಪನಿಲ್ಲ ಮತ್ತೆ ಫುಲ್ಲಲ್ಲಿ ಪಂಪಿನ ಒಂಜಿ ಎಲ್ಲ ಒಂಜಿ ಅನಿಸಿಕೆ ಆಯ್ತಾ ಪಕ್ಕ ನನಂಜಿ ಪಂಡ ಅಮಾವಾಸ್ಯೆದ ಬಗ್ಗೆ ಬಂದ್ಕೊಂಡು ಅಮಾವಾಸ್ಯೆ ಪಂಡ ಆಟಿದ ಅಮಾವಾಸ್ಯೆ ಅವಕ್ಕೆ ಪಾಲದ ಕಷಾಯ ನಮ್ಮ ಪಂಪ ಅವು ದಾಯಿ ಪಂಡ ನಮಗೆ ಪ್ರಕೃತಿ ಅವಜಿ ಮರ ಮಸ್ತ್ ಕಾಡು ಉಪ್ಪುಂಡು ಪಂಪಿನ ಕೇಂದ್ರ ಇದೆ ಅವೇ ನನಗೆ ತುಂಬ ನಾಲಿ ಹೋದು ಆಯ್ತಾ ಗುರ್ತ ಬಂದು ಬರೋಡಿಗೆ ದಾಯಿ ಪಂಡ ಮನದಲ್ಲಿ ಕಾಂಡೆ ಒಂಜಿ ಪುಲ್ಯ ಕಾಂಡೆ ಹೋದು ನಮ್ಮ ಆಯ್ತಾ ಕೆತ್ತಿನ ಕರೋಡ್ ಹಾಕೊಂಡು ಅವು ಕನ್ನಗ ಅವು ಹೋಗಿ ಮರ ಅಂತ ನಮಗೆ ಗೊತ್ತಾಗ್ತದೆ ಅದಕ್ಕೋಸ್ಕರ ಅವರಿಗೆ ಗುರ್ತು ಮಲ್ಪರಿಗೋಸ್ಕರ ದುಮ್ಮನಾರಿ ಹೋದು ಪಂಡದ ಬರೋಡು ಪಂಪಿನ ಒಂಜಿ ಒಂದು ಅಂಚವಿರ್ಬೋದು ದುಮ್ಮನಾರಿ ಕಾಂಡೆ ಹೋಗ್ತದೆ ಆ ಕಷಾಯ ನಮ್ಮ ಪರಡ ನಮಗೆ ಒಂಜಿ ವರ್ಷ ಒಮ್ಮೆ ಕಾಯಿಲೆ
ದುಂಬದ ಸಿರಿಕ್ ಬಂದದ್ದು ಅಂಡ ದುಂಬದ ಮಸ್ತ್ ಕಾಲ ಮಸ್ತ್ ಸಮಯ ಬದುಕೊಂಡಿದ್ದೇವೆ ಎಂಚ ಪಂಡ ಅದು ತಿಂಪಿನ ತೆನೆ ಸಂಚೆ ಇತ್ತು ನಮ್ಮ ಇಟ್ಟಿದಾದ ಪೂರ ರೆಡಿಮೇಡ್ ಫುಡ್ ತಿಂತೀವಿ ನಮ್ಮ ಮಾತಾಡೋಡು ಇಡ್ಲಿ ಬೋರ್ಡ್ ಮಂಡಲ ರೆಡಿಮೇಡ್ ಇದು ಪೂರ ತಿಕ್ಕೊಂಡು ದೋಸೆ ಬೋರ್ಡ ಅವನ್ನ ರೆಡಿ ತಿಕ್ಕೊಂಡು ನಿಜವಾದ ನಮಗೆ ಅಗತ್ಯ ಇಚ್ಚಿ ನಮಗಿದ ದೋಸೆ ಉಂಟಲ್ಲ ನಮ್ಮ ಮೈದೇ ತಿನ್ನೋಡು ದೋಸೆ ಅದು ಒಂದು ಮಾತ್ರ ಪೌಡರ್ ತಿಕ್ಕೊಂಡು ಮೈದೆ ತಿನ್ನೋಡು ದೋಸೆ ಮೈದೆ ಕಡಿಮೆ ಆಗ್ತದೆ ನಮ್ಮ ಅಚ್ಚರಿ ನಮ್ಮನೆ ಪೂರ ಪ್ರಿಪೇರ್ ಮಾಡ್ತಿದ್ದು ತಿಂಪಿನ ಹಂಚಿನವರು ಅವರು ತುಂಬ ಪೂರ ಹಂಚಿ ಕಾಲ ತಿನ್ನೋದಿತ್ತು ಸೇರಿ ಒಕ್ಕ ಇಟ್ಟೆ ಪೂರ ಸ್ಕೂಲ್ದ ಜೋಕಿನ ಬ್ಯಾಗ್ ಹಿಡ್ಕೊಂಡು ಚಾಕ್ಲೇಟ್ ತಗೊಂಡು ಪೂರ ಧೂಮಿನ ಬಿಟ್ಟು ಈ ಸಾಂತಾರಿ ಪಂಡ ಈಗ ಗೊತ್ತಪ್ಪು ಬೆಲ್ಲದಾರಿನ ಬೇಯ್ಪಾದ ಅವೇನು ನುಂಗದ ತಿನ್ನುಪ್ಪೆ ಆ ಸಾಂತಾರಿ ಶಾಲೆ ಪೊಂಡಗಳು ಪೂರ ಯಾರು ಯೂಸ್ ಮಾಡ್ತಿದ್ದೆ ಬಕ್ಕ ಈ ಪುರಿ ತಗಿತ್ತು ಅವು ಮಾತಾಡ್ತು ಇತ್ತೆ ಪೂರೇ ನಾವು ನಮ್ಮಲ್ಲ ಫಾರಿನ್ ಚಾಕ್ಲೇಟ್ ಅವು ಪೂರ ಇತ್ತದೆ ಜೋಕು ಯೂಸ್ ಮಾಡ್ಬೇಕು ಇತ್ತೆ ಜೋಕು ತಿಂಪಿನ ಲೇಸ್ ಪೂರ ಅವೇ ತುಂಬದಾಗ ಪೂರ ಏನ್ ನಾವೇ ತಿನ್ನೋದಿತ್ತು ಸೇರಿ ತುಂಬದ ಫುಡ್ ಇಟ್ಟಿತ್ತು ಅಂಚ ಮಸ್ತ್ ಸಮಯ ಬದುಕೊಂಡಿದ್ದೇವೆ ಇತ್ತೆ ನಮಗೆ ನಮ್ಮ ಎಲ್ಲರೂ ಕೂಡ CCTV ಅಗತ್ಯ ಉಂಟು ತುಂಬಿತ್ತಿಜಿ ತುಂಬ ನಮ್ಮ ಪ್ರಾಯದ ಪೀಳಿಗೆಲ್ಲ ಅವೇ ನಮ್ಮನೆ ಇಲ್ಲದ ಒಂದು ಮಸ್ತೆಲ್ಲ ಅಂಚಿಂಚು ಫೋನ್ ಇತ್ತಿಜಿ ಅಂಚ ಇತ್ತೆ ನಮ್ಮ ಮಸ್ತ್ ಮುಂದುವರೆದಾಗ್ತದೆ ಆಂಡಲ ನಮ್ಮ ಹಿರಿಯರು ಮಂದಿನ ಪ್ರತಿಯೊಂದು ಇಂಬುಲಾಗೆ ಸರಿ ತೋರಿಸುವುದು ಒಕ್ಕ ಇತ್ತೆ ಪ್ರತಿ ಊರಿನ ಅಪ್ಪ ಮನೆಗೆ ನಾಶ ಮಾಡಿಕೊಡ್ಬೇಕು ಒಂದು ಅಗತ್ಯ ಉಂಡೈಜ ಗೊತ್ತಿಷ್ಟು ಮಾಡ್ತೀನ ಅಣ್ಣ ಇವತ್ತು ಪನ್ನೊಂದು ಹಾಕೋದು ದಯಪಂಡ ಇತ್ತೆ ಅಪ್ಪ ಮನೆ ಜೋಕ್ಲೇಟ್ ತೂಪಿನ ರೀತಿ ಸರಿ ಜೀನಿ ಹಾಕೋದು ದಯಪಂಡ ಎಲ್ಲಿಯ ಜೋಕ್ಲೇಟ್ ನಿಮ್ಮನೆ ಕ್ಲಾಸ್ आज 7ನೇ ಕ್ಲಾಸ್ ಜೋಕ್ಲೇಟ್ ಮೊಬೈಲ್ ಕೊಡ್ಬೇಡಿ ಅಂಚಾದ ಆ ಜೋಕ್ಲೇಟ್ ಅಪ್ಪ ಮನೆ ವ್ಯಾಲಿದಾದನ್ನು ಗೊತ್ತಿತ್ತು ಅಪ್ಪನ ಜೋಕ್ಲೇಟ್ ಬಂದ ಇಷ್ಟ ಅದು ಗೊತ್ತು ಮಾಡ್ಕೊಂಡು ಒಂದಾಂಡ ಕಷ್ಟದ ಬಗ್ಗೆ ಗೊತ್ತಿದ್ದ ನಮ್ಮನ್ನು ಜೋಕು ತೂಪೇರ್ ಮಾಡ್ಕೊಂಡು వచ్చి ನಂಬಿಕೆ ಇಟ್ಕೊಂಡು ದಯಪಂಡ ಏನು ಇತ್ತಲ್ಲ ನೆನಪಾಗ್ಬೋದು ಏನು ಅಜ್ಜಿ ಏನು ಅಜ್ಜಿ ಎನ್ನ ಅಮ್ಮ ಮುಂಬನೆ ಇದ್ದೇನೆ ನಾನು ಕೂಡ ಕೂತಿದ್ದೆ ಇತ್ತಲ್ಲ ನೆನಪು ಏರ್ಲ ದಯ ಮಾಡ್ತಿದ್ದೆ ಅಪ್ಪ ಮೇಲೆ ಎಟ್ಟೆ ತೂಲೆ ಮಾಡಿದ್ದಾರೆ ಬರ್ತಾರೆ ಒಕ್ಕ ನನ್ನ ನಾಳೆ ನೆನಪಾಗ್ತಿಸಿ ನೆನಪಂಡೆ ದಾಡಾಟದ ತಪ್ಪಿದ್ದ ಮಾಪ್ ಬಂದೆ ಅಂಚೆನೆ ಈ ಪಾತ್ರ ಮಹಿಳಾ ಮಂಡಲಕ್ಕೆ ಅವಕಾಶ ಕೊಡ್ತೀನಿ ಪೂರೈಕೆ ಧನ್ಯವಾದ. ಓಂ ಶ್ರೀ ಗುರುಭ್ಯೋ ನಮಃ. ಮತ್ತೊರ್ಮದ ಚಾವಣಿ ಮೂಲಗಾತ ಅಂಚಿನ ಗಣ್ಯ ಅಂಚನೆ ಸೇರಿದ ಮಾತ ವಿಜ್ಞಾನಿ ನಮ್ಮ ಇಲ್ಲಿ ಒಟ್ಟು ಸೇರಿದಂಥ ಒಂದು ವಿಶೇಷವಾದ ಕಾರ್ಯಕ್ರಮ. ನಮ್ಮ ಊರು ಅಂಚನೆ ಪರಮೂರು ಭಾರಿ ಪುಗಳ್ತೆ ಪಡೆಯ ನಾಡು ಒಂದು ಪಂಡ ಅವು ನಮ್ಮ ಈ ಪುಣ್ಯಭೂಮಿ ತುಳುನಾಡಕ್ಕೆಲ್ಲ ಈ ಮಣ್ಣು ತುಳುನಾಡು ನೆಗ್ ಕಾರಣ ಮುಂಚೆ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸುಸಂಸ್ಕೃತವಾಗಿ ನಚ್ಚಿನ ನಮ್ಮ ಸಂಸ್ಕೃತಿ ಪಂಪನೇನು ನಮ್ಮ ಎನ್ನೋಡಾಗೋದು ಇದು ನಮಗೆ ಭಾರಿ ಹೆಮ್ಮೆದ ವಿಚಾರ. ತೆಂಕೈದ ಚಂದ್ರಗಿರಿ ಹಿಡಿದು ಬಾಲ್ಮೂಲ ಬಡಕಾಯಿ ಮಠ ನಮ್ಮ ಈ ತುಳುನಾಡಿನ ಗಡುಡು ಈ ಗಡುಡು ಬೇರೆ ಬೇರೆ ರೀತಿಯ ಸಂಸ್ಕೃತಿಲೇನು ನಮ್ಮ ತೂವೊಂದಿಲ್ಲ ಆಚರಣೆಗೆ ತೂವೊಂದಿಲ್ಲ. ಸಾಧಾರಣವಾದ ಜೋಗುನಟಿಗೆ ನೆನಪುದಾದ ಪಟ್ಟ ಈ ಬಂಗದ ಕಾಲ ಅವೇ ಆ ಬಂಗದ ಕಾಲ ಅಂತ ಬಂದಾಗ ಕಾಲ ಬದಲಾಯಿತಂಗೆ ಈ ಕಾಲ ಇದ್ದದ ಜೋಗುಲಿಗೆ ಭಂಗ ಆಗ್ತದೆ. ಜಾಲ ಪುನಗನೆ ಗಾಡಿ ಜಾಡು ಪ್ರತಿಯೊಂದು ವಿಷಯ ನಮ್ಮ ಅರ್ಥ ಬಂದುಕೊಂಡ ನಿಜವಾದ ನಮ್ಮ ಕಷ್ಟ ದೂರ ಆತಿನ ಬಾರಿ ಖುಷಿ ಆಗ್ತದೆ. ಕಷ್ಟದ ಕಾಲ ಬಂದಿದ್ದು ಇತ್ತೆಲ್ಲ ಕಷ್ಟ ಇದ್ದಂತ ಅವು ಭಾರಿ ಕಷ್ಟಕ್ಕೆ ಕೂತು ಅಂಚಾದ ಪುನಕ ನಮ್ಮ ಕಷ್ಟನು ಮದದ್ದು ಹೋಗಿಲ್ಲ ನಿಜವಾದಲ್ಲ ನಮ್ಮ ಇಂಚಿನ ಬದುಕು ತೋಡಾಟ ನಂಗೆ ಒಂಚೆ ಕಾರಣದ ಬಟ್ಟ ನಮ್ಮ ಹಿರಿಯ ಕುಲ್ ಬೈಕಿನ ಭಂಗ ಆಯ್ತ ಬೇಕದ ನಮ್ಮ ಐದು ಅರ್ಥ ಬಂತು ನಾಟ ಇತ್ತೆದ ಜೋಗುಲಿಗೆ ನಮ್ಮ ಎಟ್ಟೆ ಸಂಸ್ಕಾರಯುತ ವಿಷಯಕ್ಕೆ ತೆರಿಪ ನಾಟ ನನ್ನ ದುಂಬುಗುಲ ಜೋಗುಲು ಕಷ್ಟಪಟ್ಟ ಹೆಚ್ಚಿನ ಪತ್ನಿಯನ್ನು ಅರ್ಥ ಬಂದೊಂದು ತೆರೆಯೊಂದು ತನ್ನ ಜೀವನ ನಡಪಾಯ ಸಾಧ್ಯ ಉಂಟು. ಅಂಚಾದ ಪುನಗ ಈ ಆಂಟಿಡೊಂಚಿನ ಪಂಪುನ ಕಾರ್ಯಕ್ರಮಗಳು ಖಂಡಿತವಾದ ಮನ್ಪುನ ಈ ಕಾಲಘಟ್ಟದ ಅಗತ್ಯತೆ ಉಂಟು. ಐದು ನಮ್ಮ ಮನ್ಪುನಗ ಐದಂತ ನಮ್ಮ ಇದ್ದದ ಜೋಗುಲಿಗೆ ದುಂಬುದ ಕಷ್ಟದ ವಿಷಯಲೇನು ತೆರಿಪನ್ನಾಟ ಮಾತ್ರ ಆಗ್ಲಿಕ್ಕೆ ಅರ್ಥಾಪುನ ಅಂತಂದ್ರೆ ನಮ್ಮ ಈ ಯಾಂತ್ರೀಕೃತ ಪ್ರತಿಯೊಂದು ನಮ್ಮ ರೆಡಿಮೇಡ್ ಆಗಿ ಮತ್ತೊಂದು ಪೋನಾಟ
ಅವು ಐದು ಬೆಲೆ ಕಮ್ಮಿ ಆಗ್ಬೋದು. ಈ ಆಟಿದ ತಿಂಗಳ ಕಷ್ಟದ ದಿನಗಳು ಖಂಡಿತವಾದ ನಮ್ಮ ವರ್ಷ ನೆನಪು ಮತ್ತು ಚಿಂತನೆ ಎಡ್ಡೆ ಕೆಲಸ ಅಂದ ಜೋಗ್ಲಿಗೆ ಮುಖ್ಯವಾದ ತೆರಿಬಹುದು. ನಮ್ಮ ಈ ಆಟಿದ ಕಾರ್ಯಕ್ರಮವನ್ನು ಒಟ್ಟು ಸೇರಿ ನಮ್ಮ ಖುಷಿ ಪಡೆಯುವುದಿಲ್ಲ. ಅದಕ್ಕೆ ಕಾರಣ ಸ್ವಲ್ಪ ಈ ವರ್ಷದಿಂದ ಮತ್ತೊಂದು ಬರ್ಪುನ ಚಿಂತನೆ ನಮ್ಮ ನಾರಾಯಣಪುರ ಮಹಿಳಾ ಮಂಡಳಿಯ ಸದಸ್ಯರು ನೆಕ್ ಏತ್ ಕಷ್ಟ ಉಂಟು ಬಂದ ಒಂದು ಕಾರ್ಯಕ್ರಮ ಮಾಡ್ತಾರೆ. ಅದೇ ಕಷ್ಟ ಆಗ್ಬೋದು. ನನ್ನ ದುಂಬುಗಳದು ಎಡ್ಡೆ ರೀತಿ ಅವನು ಪೋಡು ಪಡೆದು ಯಾಕ ಈ ಪೊಟ್ಟುಡು ಅವಕಾಶ ಸ್ವಲ್ಪ ಸಂದಾಯಿತ ಮತ್ತೊಂದು ಯಾಕೆ ಆಟಿದ ವಿಷಯ ಹೇಳಿ ಹೆಚ್ಚಿಗೆ ಪಾತ್ರ ಮುಗಿದ ದಯಮಂಡ ಸುಧಾಕ ಇಂಕ ಹೆಚ್ಚಿನ ಗೊತ್ತುಂಟ ಆಗ ಪಂಡೆ ಸತ್ಯವಾದ ಯಾನ ಐದೇ ಬರೋಣ ಆಗ ಪಂಡಿನೇ ಯಾನ ಬಗೆರೆ ಓಪುನಂತ ಅಪಾಸ ಮುಚ್ಚವು ಅಂಚಾದ ನಿರೋಜಾಕ ಎಡ್ಡೆ ಇಂಕ್ಲೆಂಡ್ ತೆರಿಗೆಂಡ್ ಜಾಸ್ತಿ ತೆರಿನಕ್ಕೂ ನಮ್ಮ ಹಿರಿಯ ಕುರುಲೆ ಖಂಡಿತವಾದ ಇದು ಯಾರು ಅವು ಜೇತು ಪನೋಡಿದ್ದು ನಾಡಲ್ಲ ನಮ್ಮ ಹಿರಿಯ ಗಂಡನೇ ಕೇಂದ್ರ ಪನೋಡ ಅಂಚಾದ ಪುನಃ ಹಿರಿಯ ಗಂಡ ಕೇಂದ್ರ ನಮ್ಮ ಪನ್ಪುನ ಚಿಂತನ ಎಡ್ಡೆ ಕರ್ತವ್ಯ ಅಂಡ್ ಸುಧಾಕಾಯಿ ಮಾತ ಸವಿಸ್ತಾರವಾದ ಪಂಡಿರ ಎಕಡೆ ಪಂಡಿರಿ ಯಾರು ಜಾಸ್ತಿ ಪಾತ್ರೆ ಪುಷ್ಪ ಹಿರಿಯ ಪಾತ್ರೆ ಖಂಡಿತ ಸುಧಾಕ ಎಡ್ಡೆ ಪಾತ್ರಿ ನಾನು ಮಾತು ವಿಷಯ ಎಲ್ಲ ಪಂಡೇರಿ ಅರೆ ವಿಶೇಷವಾದ ಸ್ವಲ್ಪ ಸಂದಾಯಿತ ಮತ್ತೊಂದಿಲ್ಲ ಅಂಚನೆ ಕುಡೋಜಿ ಅಕ್ಕ ಉಳ್ಳೇ ಆರು ಆಟಿದ ಬಗ್ಗೆ ನಲ್ಲಾದ ನನಗೆ ಕೊಲ್ಲಪುರ ಕೊರಿಯರಿಲ್ಲ ಅವಕಾಶ ಸ್ವಲ್ಪ ಸಂದಾಯಿತ ಮತ್ತೊಂದು ಎಲ್ಲ ಪಾತ್ರೆ ಇದೆ ಮಾತ ವಿಷಯದ ಪಂಡೆ ಸುಧಾಕಲ ಪಂಡೆ ಬೊಕ್ಕ ಕುಸುಮಕ್ಕಲ ಪಂಡೆ ಎಂಕಲ ಆಟೆ ಗೊತ್ತುತ್ತನಿ ಇದಕ್ಕೆ ಬರ್ಪುನೆಂಡು ಎಂಕ ಜಾಸ್ತಿ ಆಟದ ಬಗ್ಗೆ ಐಡಿಯಾ ಇಚ್ಛೆ ನಮ್ಮಡಕ್ಕೆ ಎಂಗೆ ಅಮ್ಮ ಅಂತ ಬಂದು ಕರೆಯರೆ ನಮ್ಮ ಮಾಮಿಲ ಆರು ಮಸ್ತ್ ರಿಸರ್ಚ್ ಮಾಡ್ತಿದ್ದಾರೆ. ಆ್ಯಕ್ಚುಲಿ ಎಂಚಿನ ನಮ್ಮ ಮಾತ ಬಂದು ಕರೆಯೋದು ಬಗ್ಗೆ ನಮ್ಮ ಮಾಮ ಬಗ್ಗೆ ಹಸ್ಬೆಂಡ್ ಮಾತ ಹೆಲ್ಪ್ ಮಾಡ್ತಾರೆ. ಪಂಡ ಎಂಕಲ ಒಂಜಿ ಕಾರ್ಯಕ್ರಮ ನಡೆದ ಒಂಜಿ ಆಟದ ಬಗ್ಗೆ ನಮ್ಮ ಹಿರಿಯರ ನಾಯಕರು ಬಂಗ ಬರ್ತಿನ ಬಗ್ಗೆ ಮಾತು ಗೊತ್ತಾಯ್ತು. ಈಗಿನ ನಮ್ಮ ಮಾತು ಹೆಚ್ಚು ಬುಕ್ಸ್ ಬಿಡ್ದು ಜಾಸ್ತಿ ಆಯ್ತು ಇಟ್ಲ ಇನ್ವಾಲ್ವ್ ಆಗುದ ಇಂಚಿನ ಮಾತ ಪ್ರೋಗ್ರಾಮ್ ಮಂತ್ ನಡೆದ ಇತದ ಜನ ಯುವ ಪೀಳಿಗೆಗೆ ಮಾತ ಈ ಆಟದ ಮಹತ್ವದ ಆಟದ ಪಾಲದ ಕಷಾಯದ ಇಂಪಾರ್ಟೆನ್ಸ್ ಆದ ಮಾತ ಗೊತ್ತಾಗ ಯಾರ ಇಂಚಿನ ಸರ್ಚ್ ಮಾಡೋದು ಇತ್ತೆ ಮಾತ ಈವನ್ ಡಾಕ್ಟರ್ನಾಗೆಲ್ಲ ಸಜೆಸ್ಟ್ ಮಾಡ್ತಿರೋದು ಆಟಿದ ಕಷಾಯ ಮಾತ ಮಸ್ತ್ ಎಡ್ ಪಂಡದ ಐಟು ಮಸ್ತ್ ವೈದ್ಯಕೀಯ ಗುಣಲ ಮಾತ ಉಪಣ ಪಂಡದು ಐದು ಒಂಜಿ ವರ್ಷದ ಅಲ ಸೀಕ್ ಮಾತ ಬರ್ಪಿಚ್ಚು ಪಂಡದು ಅವು ಇತರ ಜೋಕು ಪಂಡ ಅವಾಗ ಕಷಾಯ ಟೇಸ್ಟ್ ಇದ್ದು ನಂಚ ಮತ್ತೆ ಅವಾಯ್ಡ್ ಮಾಡ್ತಾರೆ ಎಂಕಲ ಮಾತ ಮಸ್ತ್ ಮಸ್ತ್ ಹಠ ಮಾಡ್ತಾರೆ ಹೌದಾದ ಎಡ್ಡೆ ಹಾಕುಜಿ ಇತ್ತೆ ಮತ್ತು ಕಾಸಲ್ಲ ಆರೋಗ್ಯ ಮತ್ತು ಮಸ್ತ್ ಇಂಪಾರ್ಟೆಂಟ್ ಕಾಸು ಎಂಚಲ ಮನ್ಪದು ಬಟ್ ಆರೋಗ್ಯ ಮೇಂಟೈನ್ ಮಾಡ್ಕೊಂಡು ಮಸ್ತ್ ಇಂಪಾರ್ಟೆಂಟ್ ಅಂಚಾದ ಆಟಿದ ತೆನೆಸಲು ಮಾತ ಆರು ಮಸ್ತ್ ಪಂಡೇರು ಎಂಕ ಅವು ಮಾತ ಮಂತ್ರಲ್ಲ ಆತು ಗೊತ್ತಿತ್ತು ಬಟ್ ನಮ್ಮ ಅಮ್ಮ ಮನ್ಪೇರು ನಮ್ಮ ಮಾಮಿಯಲ್ಲ ಮನ್ಪೇರು ಬಟ್ ಯಾನ ಕಲ್ಪೊಂಡು ಎಂಕ್ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಅವೆ ತೊಜಂಕದ ಬೊಕ್ಕ ಸಾಂತ್ರಾಣಿ ಬೊಕ್ಕ ಕುಕ್ಕುದ ಚಟ್ನಿ ಮತ್ತು ಆಟಿಡ್ ಮತ್ತು ಜಾಸ್ತಿ ಮನ್ಪೇರು ಅಂಚೆನೆ ಆಟಿಡ್ ಮತ್ತು ಎಡ್ಡೆ ಕಾರ್ಯಕ್ರಮ ಮಸ್ತ್ ಕಮ್ಮಿ ಪಂಡ ಆರು ಪಂಡೇರು ಆ ಟೈಮ್ ದೈವರಿಗೆ ಮಸ್ತ್ ಬಲ ಕಮ್ಮಿ ಪಂಡದು ಅಂಚ ಆಟಿ ಕಳಂಜ ಬರ್ಪೆ ಒಂಜಿ ನಂಬಿಕೆ ಇತ್ತೆ ಖಾಲಿ ನಮ್ಮ ಆಟಿಡೊಂದು ದಿನ ಆ ಟೈಮ್ ಮಾತ್ರ ಆಟಿ ಕಳಂಜದ ಮತ್ತು ಒಂಜಿ ವೇಷ ಮತ್ತು ಪಾಡು ಬರ್ಪುನ ಮತ್ತು ಉಪ್ಪುಂಡು ಇಜಂಡ ಓಲ್ಲ ಊರುಡು ಮತ್ತು ದಾಲ ತೂವರ ತಿಕ್ಕುಜಿ ಸೊ ಇಂಚಿತ ಮತ್ತು ಪ್ರೋಗ್ರಾಮ್ ಮಸ್ತ್ ಮಾತಾ ಕಡೆಗಳ ಮನ್ಪೋಡು ಅಂಚಾನಂದ್ರೆ ನಮ್ಮ ಜೋಗ್ಲೆಗೆ ಮತ್ತು ಗೊತ್ತಾಗ್ಕೊಂಡು ಬೊಕ್ಕ ನಮ್ಮ ಹಿರಿಯ ಇಲಾಖೆಯಲ್ಲಿ ಬಂಗ ಬರ್ತಿಲ್ಲ ಮಾತ ಒಂಜಿ ನಮಗೆಲ್ಲ ಗೊತ್ತಾಗ್ತದೆ ನಮಗಿಂತ ಆತ ಬಂಗ ಇಜ್ಜಿ ಆರು ಬಂಡಿಲ್ಲ ಇಲ್ಲದ ದಕ್ಷಿಣ ಕಾರುಂಡು ಮಾತ ಉಪ್ಪುಂಡು ಆತ ನಮಗೆ ಬಂಗದ ಅನುಭವ ಇಜ್ಜಿ ನಮ್ಮ ದುಮ್ಮಲ ಜೋಗ್ಲೆಗಿಲ್ಲ ಮಾತ ಫೆಸಿಲಿಟಿ ಕೊರಡ ಜೋಗಲು ಖಂಡಿತ ಹಾಳಾಗ್ಬೇಕು ಎಂಕಲ ಟೀಚಿಂಗ್ ಫೀಲ್ಡ್ ಇಡಲ್ಲ ಅಂಚ ನಿಖಿಲಿಗೆ ಆಟದ ಬಗ್ಗೆ ಏನಾದ್ರು ಜಾಸ್ತಿ ಗೊತ್ತಪ್ಪ ಹೆಚ್ಚಾಗಿ ಆಟದ ಬಗ್ಗೆ ಮಸ್ತ್ ಪಾತ್ರ ಎಂಕ ಆತು ನಾಲೆಜ್ ಇಜ್ಜಿದೆ ಎನ್ನುವೆ ಅಂಚ ಆಟದ ಬಗ್ಗೆ ಮಸ್ತ್ ಮಾಹಿತಿ ಕೊಡ್ತೇವೆ ಎಂಕ ಐದು ಜಾಸ್ತಿ ನಾಲ ಗೊತ್ತಿದ್ದಿ ಬಟ್ ಒಂಜಿ ಎಂಕೊಂಜಿ ಆಪರ್ಚುನಿಟಿ ಒಂಜಿ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯ ಬಗ್ಗೆ ಕಲ್ತೊಂದಾರ ಐನ ಅರ್ಥ ಮಂತೊಂದಾರ ಅಂಚ ಎಂಕಿ ಈ ಅವಕಾಶ ಕೊರಮಿ ಬಿಲ್ಲ ಸಮಾಜ ಸೇವಾ ಸಮಾಜ ಬೊಕ್ಕ ಯುವ ವಾಹಿನಿ ಘಟಕ ಬೊಕ್ಕ ಮಹಿಳಾ ಸಂಘದ ಮಸ್ತ್
ಆಭಾರಿಯಾಗಲ್ಲ ಇನ್ನು ಇದು ಪಂದ್ಯ ரெண்டு பார்த்து நம்ம ಮಂತಿನ ಅಕ್ಕಳೆದ ಪೂರ ಎಂಕಲೆನ ಪರವಾದ ಉಡಲ ತಿಂತಿನ ಸೊಮ್ಮೆಲು ಸೊಮ್ಮೆಲು ಸಂದ ಒಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮವನ್ನು ಮುಗಿತೊಂದಿಲ್ಲ.
ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಡೆನ್ನನ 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 ಡೆನ್ನನಾಯೇ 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 ಕೋಲ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗ ತಂಬಿಲ ಅಂಕಾಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲ್ ಸುರ್ಪೊದ ನಾಡು ಡೆನ್ನನ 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 ಡೆನ್ನನಾಯೇ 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 ಪಚ್ಚೆ ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಚ್ಚೆ ಪಜಿರಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಚ್ಚೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಪಚ್ಚೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನನ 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 ಡೆನ್ನನಾಯೇ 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 ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಆ ಕುಡಿಯಡಿಟ್ಟು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಡೆನ್ನನ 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 ಡೆನ್ನನಾಯೇ ಡೆನ್ನನ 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 ಡೆನ್ನನಾಯೇ ಡೆನ್ನನ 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 ಡೆನ್ನನಾಯೇ ದೈವ ಉಂತಿನ ಮಣ್ಣಮೂಲು ಸಂಸ್ಕೃತಿದ ಪರ ಮೈರಂಕ ಒಂದಿನ ಕಣ್ಣ ಅವ್ವೆ ಕಾರ್ಮಿಕೋದಗಕಾರ ದೈವ ಉಂತಿನ ಮಣ್ಣಮೂಲು
ಸಂಸ್ಕೃತಿದ ಅಬ್ಬರ ಮೈ ರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಣಿಕೋದ ಗಗ್ಗಾರ ಹೇ ಡನ್ನಾನ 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 ಆಟಕೋಲ ನಾಗತಂಬಿಲ మాట మంత్రల నాటంది నెల సంక్రాంతి గరికున అసలే మెంకొండ సత్య పతది తుడిరే ధర్మ ಬೆಳಕಿನ ಬೂಡು ಮುಂದುವೆ ತುಳುವನ ಸಂಕ್ರಾಂತಿ ಗರಿಕುನ ಅಸಲೇ ಮೆಂಕೊಂಡ ಸತ್ಯ ಪತದಿ ತುಡಿರೆ ಧರ್ಮ ಬೆಳಕಿನ ಬೂಡು ಮುಂದುವೆ ತುಳುನಾಡು ಹರದಲತರ